Hello friends, welcome to KICHUCOOKS. Inyana ಆಟಿ ತಿಂಗಳದ ಸ್ಪೆಷಲ್ ಆಯ್ನ ಒಂಜಿ ಕಜಿಕ್ ಮಂತೊಂದುಲ್ಲೆ ತೇಟ್ಲ ಒಂದು ಚೇವುದ ಇರೇಟ್ ಮನ್ಪುನಂಚಿನ ನೆಟ್ ಔಷಧಿಯ ಗುಣ ಮಸ್ತ್ ಉಂಡು ಐಕಾದ ಆಟಿ ತಿಂಗಳು ಮಂತೊಂದುಲ್ಲ ಇತೆ ನಮ್ಮ ಎಂಚ ಮನ್ಪುನಿಂದ ತೂಕ ಒಂದು ಚೇವುದ ಇರೆ ಕೋಡೆನೆ ದೆತ್ತದು ನಾನು ಶೋಕುಡ್ ದೆಕ್ಕದು ಬಾಡೋಡು ಒಂದು ಬಾಡದನ್ನ ಕೋಡದ ಇರೆ ಇದೆ ಫಸ್ಟ್ ನೆತ್ತ ಕೊಡಿ ತೆಪ್ಪುಗ ಒಂದು ಆಯ್ನಾತ ಟೈಟ್ ಅವಡು ಇದನ್ನ ಕಜಿಪ್ಪು ಇಂಚೊಂದು ಗಂಟು ಪಾಡು ತುಳೆ ಇಂಚ ಮನ್ಕೊಡು ತುಳೆ ತೇಟ್ಲ ರೆಡಿ ಆತನ ಬೊಕ ಒಂಜಿ 10 ಪೆಲ್ಲತ್ತರೆ ಒಂಜಿ ತವತೆ ಪಾಡುವೆ ಒಂಜಿ 10 ಪೆಲ್ಲತ್ತರೆ ತಂದೆ ಇಂಚನೆ ಪೂರಲ ತೆಪ್ಪುಗ ಗ್ಯಾಸ್ ಬಿಸಲ ದಿಕ್ಕ ಆಯ್ತು ನೀರು ಪಾಡ್ದೆ ಇದು ನೀರು ಬೆಚ್ಚನಗ ತವತೆ ಪಾಡ್ಗ ಬುಕ್ಕ ಕಟ್ ಮಂತಿನ ಎಲ್ಲ ತರಿ ಪಾಡ್ಗ ಬೊಕ ರುಚಿಗೆ ಎತ್ತು ಬೋಟು ಆತು ಉಪ್ಪು ಪಾಡ್ಗ ಇದು ಬೇಯಡ್ ಶೋಕೊಡು ಒಂಜಿ 10 ಮುಂಚಿ 1 ಸ್ಪೂನ್ ಕೊತ್ತಂಬರಿ ಬೀಜ ಚೂರು ಜೀರಿಗೆ ಬೊಕ ಪುಳಿ ಬೊಕ ಒಂಜಿ ಅರ್ಧ ಗಡಿ ತಾರೆ ಬೊಕ ಚೂರು ಮಂಜಲ್ ಪಾಡ್ಗ ಈತ ಇಂಗ್ರೀಡಿಯೆಂಟ್ಸನ್ನ ಚೂರು ಕೊಕೊನಟ್ ಆಯಿಲ್ ಪಾಡ್ದು ಬೆಚ್ಚ ಮನ್ಪುಗ ಫ್ರೈ ಮನ್ಪುಗ ಚೂರು ಆಯಿಲ್ ಪಾಡ್ದು ಫ್ರೈ ಮನ್ಪುಗ ತುಲೆ ಫ್ರೈ ಆಂಡ್ ನಾನು ಆಫ್ ಮನ್ಪುವೆ నేను ಗ್ರೈಂಡ್ ಮಂತದ ಬರ್ಪೆ ತುಲೆ ಮಸಾಲ ರೆಡಿ ಆಂಡ್ ತುಲೆ ಪೆಲ್ಲ ತರಿಲ ತೌತೆಲ್ಲ ಬೇಯ್ದಂದ್ರೆ ನಾನು ಮಸಾಲೆ ಪಾಡ್ಗ
ಶೋ ಕುಡ್ ಕುದಿಯೋಡು ಕುದಿನಾಗ ತೇಟ್ಲ ಪಾಡೋಡು. ತುಲೆ ಕುದಿನಾಗ ತೇಟ್ಲ ಪಡ್ಗ ನಿಂದು 10 minutes ಬೇಯೋಡು. ಇಲ್ಲಿ ರೆಡಿ ಆಂಡ್ ನೆಕ್ಕೊಂಜಿ ಒಗ್ಗರಣೆ ಕೊಕ್ಕ. ನೆಕ್ಕೊಂಜಿ 2 ಸ್ಪೂನ್ ಕೊಕೊನಟ್ ಆಯಿಲ್ ಬೆಚ್ಚನಾಗ 1 ಸ್ಪೂನ್ ದಾಸೆಮೆ ಬೊಕ ಬೆಳ್ಳುಳ್ಳಿ ಜಜ್ಜಿದನ ಕರ್ಬೇವು ಬೊಕ ಮುಂಚೆ ಚುರಿಂಗ್ ಪಡ್ಗ ತುಲೆ ತೇಟ್ಲ ರೆಡಿ ಆತಂದೆ. ನಿಕ್ಲೆಗ್ ಈ ರೆಸಿಪಿ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಗಲಿ. ಎಡ್ಡೆ ರೆಸಿಪಿ ದೊಟ್ಟಿಗೆ ಪಿರ ಬರ್ಪೆ. ಬಾಯ್.